ಪುನೀತ್ ಬರ್ತದೆ. ಪುನೀತ್ ಬರ್ತದೆ. ಯಾಕೆ? ಇದು ಹಾಕ್ಲಿಕ್ಕೆ ಉಂಟು ಈಗ. ಹಾಕ್ಲಿಕ್ಕಿಲ್ಲ, ಮಾತಾಡುದು ಎಂತಾರು ಕಟ್ ಮಾತಾಡಿ. ಮಾಡೋದು. ಎಂತ ದಾದ ಮಾತಾಡಿ. ಒಂದು 5 2 ನಿಮಿಷ ಫಸ್ಟ್ ಹಾಕಿ, ಒಂದು ವಿಡಿಯೋ ಹಾಕಿಬಿಟ್ರೆ ಅಂತ ಆಗ್ತದೆ. ಮತ್ತೆ ಇದು ಕುಣಿ ಇದಾಗ್ತದೆ. ಆ್ಯಕ್ಚುಲ್ ಅದು ನೆಕ್ಸ್ಟ್ ವೀಕ್ ಮನ್ಪುಣದಿತ್ತ ಈ ಪಾಡ್ಕಾಸ್ಟ್, ಬಟ್ ನಾವೇ ಈ ವೀಕ್ ಒಂಜಿ ಎಲ್ಲಿ ಮಂತ್. ಮಂತ್ ಬುಡ್ಕಾಂದು, ಓಪನಿಂಗ್ ಮಂತ್ ಬುಡ್ಕಾಂದು. ಯಾನ್ ಮೆಗ್ ಯಾನ್ ಅಣ್ಣೆ ಮೆಗ್ಗಿ. ಎಂಕ್ ಯಾನ್ ಇಡೆ ಮುಟ್ಟ ಐನು ಜಾಬ್ ಆಂಡ್ ಪಂಡ ಎಂಕ್ ವೈಟ್ಲ ಸ್ಯಾಟಿಸ್ಫ್ಯಾಕ್ಷನ್ ತಿಕ್ಕಿಜಿ ಮೇ ಬಿ ಅಂಚ. ಆ್ಯಕ್ಚುಲ್ ಅದು ಫಸ್ಟ್ ಬ್ಯಾಂಕ್ಡ್ ವರ್ಕ್ ಬಂತೆ. ಬ್ಯಾಂಕ್ಡ್ ಬ್ಯಾಂಕ್ಡ್ ಒಂಜಿ ತಿಂಗಳು ಆಯ್ಜಿ ಕ್ರೆಡಿಟ್ ಕಾರ್ಡ್ದ. ನೆಕ್ಸ್ಟ್ ನೆಕ್ಸ್ಟ್ ಮೆಡಿಕಲ್ ಹೋಯ್ನೆ. ನೆಕ್ಸ್ಟ್ ಮೆಡಿಕಲ್ ಪೋಯೆ. ರಡ್ಡ್ ಜನ. ಯಾನ್ಲ ಮೇಲೆ ಒಟ್ಟಿಗೆ ಮೆಡಿಕಲ್ ಪೋಯಿನೆ. ಪಂಡ ಮೆಡ್ ಪ್ಲಸ್ ವರ್ಕ್ ಮಂತ ಇಂತ ಒಂಜಿ ವರ್ಷ. ನೆಕ್ಸ್ಟ್ ಯಾನ್ ಬೇಗ ಬುಡಿಯೆ. ಅಲ್ಲಿ ಚೂರು ಒಂಜಿ ವರ್ಷ ಅಂತ ಬುಡಿ. ಯಾನೊಂಜಿ ಅಲ್ಲ, ಆಲ್ಮೋಸ್ಟ್ ಒನ್ ಇಯರ್ ಮುಟ್ಟ ಮಂತೆ. ನೆಕ್ಸ್ಟ್ ರಾಯಲ್ ಎನ್ಫೀಲ್ಡ್ ಪೋಯೆ ಆ್ಯಸ್ ಅ ಸರ್ವಿಸ್ ಅಡ್ವೈಸರ್. ಐಟ್ ಗ್ರೀಸ್ ಗಾಡಿ ಹಿಡಿದು ಜಾಸ್ತಿ ಬಾಂಡ್ ಹಿಡ್ದು ಎಂಕ್ಲೆ ಜಾಸ್ತಿ ಹೊಡಿಯೋದು. ಅವು ಅದೇಟ ಬೆಂಗಳೂರು ಒಂಜಿ 10 ದಿನತ್ತ ಟೂರಿಸಂ ಪೂರ ಮಾಡ್ತಿದ್ದು. ಬೆಂಗಳೂರು ಒಂಜಿ 10 ದಿನ ಇತ್ತ, 10 ದಿನ. ರೀಸೆಂಟ್ ಆದ್ ಒಂದೇ ಒಂದೇ social media management, graphic. Graphic design work ಅಂತ ಕಾರ್ ಫೇಸ್ ಕವರ್ ಆಫೀಸ್ ಫೇಸ್ ಬರ್ತಾನೆ ಇಲ್ಲ ಅಲ್ಲ ಅಂಚ. ಮಿನಿ. ಪ್ಯೂರ್ಲಿ ಒಂದು talk base on the top of purely ಎಂತ ನೋ ಎಡಿಟ್ಸ್ ಅವೇ. ಅನ್ಕಟ್. ಅನ್ಕಟ್ ಮನ್ಪೊಂದಿತ್ತಿನ ಪ್ಲ್ಯಾನ್. ಅನ್ಕಟ್ ಎಪ್ಪುಂಡು ಕೆಲವು ದಾದನ ಎತ್ತುಂಡಲ. ಅನ್ಕಟ್ ಆದಿಪ್ಪುಂಡು. ಪ್ಲಸ್ 18 ಪ್ಲಸ್ ಇಪ್ಪಡು ಮೇ ಬಿ. ಇಯರ್ಫೋನ್ ಯೂಸ್ ಮನ್ಪುಲೆ ಬೋಡ್ತಂಡ. ಇಪ್ಪುಂಡು. ಪಂಡ ಎಂಕ್ಲು ಜವನಿಯರ್ನ ಪಾತೆರ ಪಂಡ ಅಣ್ಣ ಮೆಗ್ಗೆ, ಬಟ್ ಎಂಕ್ಲು ಫುಲ್ ಫುಲ್ಲಿ ಓಪನ್ ಇಪ್ಪುಂಡು ನೆಟ್. ಎನ್ನ ಯಾನ್ಲ ಆಯಲ ಒಂಜಿ ಅವೇ ಓಪನ್ ಮಾತ ಟಾಪಿಕ್ಲ, ಮಾತ ಒವ್ಲ ವಿಷಯ ಇತ್ತುಂಡಲ ಶೇರ್ ಅನ್ಪ. ಸೊ ಎಂಕ್ಲು ಇಪ್ಪುಂಡು ಎಂಚನೆ. ಸೊ ಅವೇ ಈಗ ಬೋಡಿಗೆ ಯಾವ ಪೂರ ದಾಲಜ್ಜಿ ಅಣ್ಣನ ಮಿತ್ತು ಬೋಡಿಗೆ ಆಡ ಪಾತೆರ ಅಂಚ ಇಂಚ. ಮೈಂಡ್ ಮನ್ಪುಜ ಎಂಕ್ಲ ಎಂತ ಹೂದ ಅವು. ನೆಕ್ಸ್ಟ್ ರಡ್ಡ್ ಮರ್ಲೇರ್ ಬರ್ರೆಲ್ಲೇರು ನೆಕ್ಸ್ಟ್ ವಾರ ಅರ್ದು ಬೊಕ್ಕ. ಒರೇ ಐಟ್ ಕನ್ನಡ ಪಾತೆರ್ನೆ ಪಂಡ ಕನ್ನಡ ನಿಕ್ಕಲ್ ಮೇ ಬಿ ತುಳುಟು ಪಾತೆರ್ವೆ, ಬಟ್ ಎಂಕಲ್ಲ ಕನ್ನಡ ಪಾತೆರ್. ಕನ್ನಡನೇ ಪಾತೆರ್. ಪಂಡ ಎನ್ನಡ ದುಂಬುರ್ದೆ ಒಟ್ಟಿಗೆ ಇರಲಿ ದಾದ ಇತ್ತು ಒಟ್ಟಿಗೆ ಇರಲಿ ಅಂಚ. ಆಯ್ ರೀಸೆಂಟ್ ಆದದ ಈ ಕಾಲೇಜ್ ಆದ್ಮೇಲೆ ಅಲ್ಲ ಕನ್ನಡ ಕಲ್ತದ್ದು. ಕನ್ನಡ ಕಲ್ತದ್ದು. ಅಲ್ಲ, ಸಾರಿ, ತುಳು ಕಲ್ತದ್ದು. ಅಲ್ಲ, ತುಳು ಮಾತಾಡಲಿ ಕಲ್ತದ್ದು. ಯಾವಾಗ ಸಣ್ಣದಿಂದ. ಹಾಂ, ಸಣ್ಣದಿಂದ, ಹೌದು. ನಾಯಿ ಪಿ ಯು ಅಲ್ಲಿ ಮಾತಾಡಲಿಕ್ಕೆ ಕಲ್ತದ್ದು ನೀನು. ಬಲ. ಅಂಚ ಬೊಕ ಅವೇ ವೀಕ್ಲಿ ಒನ್ಸ್ ಪ್ಲ್ಯಾನ್ ಮಂತದ. ಪಂಡ ಸಂಡೇ ಸಂಡೇ ಮನ್ಪುನದು. ದಿನ ತಿಂಗಳು ರಡ್ಡ್ ಸರ್ತಿಲ್ಲ ಯಾರ್ಯಾರು. ತಿಂಗಳು ಆಡ್ತೈತಿ. ಸಂಡೇ ಸಂಡೇ ಮನ್ಪೊಡಲ್ಲ ಡೆಡಿಕೇಟೆಡ್ ಅದು. ಪಂಡ ಓನ್ ಅದ ಮನ್ಪೊಡೊಂದು ತುಳುಡು ಮ್ಯಾಂಗ್ಳೂರು ಆತು ಏರ್ಲ ಇಜ್ಜೆ ಕ್ರಿಯೇಟರ್ಸ್ ನಾಗ ಪಂಪುನಂಚಿನ. ಪವರ್ ಹೌಸ್ ಆರು ಉಲ್ಲೇರು. ಪವರ್ ಹೌಸ್ ಬೊಕ್ಕ ಪಾಡ್ಕಾಸ್ಟ್ ಏರ್ಲ ಇಜ್ಜಿ. ಪಾಡ್ಕಾಸ್ಟ್ ಎಂಕ್ಲೆ ಬೊಕ್ಕ ತುಳುತ ಕ್ರಿಯೇಟರ್ಸ್ ನಕಲ ಆತು ದಾಲ ವೈಟ್ಲ ಇಜ್ಜೆರ್. ಪಂಡ ವೈಟ್ಲ ಇಜ್ಜೆ ಮನ್ಪುನ. ಉಲ್ಲೇರು ಆಂಡ ಪಂಡ ಆತ್ ರೀಚ್ ಇಜ್ಜಿ. ರೀಚ್ ಪಂಡ ಕನ್ನಡ. ಅಂಚ ಪಂಡ ಕನ್ನಡ ಕನ್ನಡ. ಮಾಸ್ ಮೀಡಿಯಾ ಆತ್ ಇಜ್ಜಿ ಐಟ್. ಅಂಚ ನೆಟ್ ದಾದನ್ನ ಕ್ರಿಯೇಟ್ ಮನ್ಪೊಲಿ ಆಂಡ ಮನ್ಪೊಲಿ ಎಂಕ್ಲೆಗ್. ಪಂಡ ದಾದನ ಇಂಪ್ಯಾಕ್ಟ್ ಕ್ರಿಯೇಟ್ ಮನ್ಪೆರೆ ಆಪುಂಡು. ಆತ್ ಇಂಪ್ಯಾಕ್ಟ್ ನಿಕ್ಲ್ ಪಂಡ ಎಂಕ್ಲೆಗ್ ಕೇನ್ಲೆ ಪನ್ಪುನತ್ತ್, ಬಟ್ ಮಾಂತದೇರು ಉಲ್ಲೇರು. ಅಂಚ. ನಮ್ಮಲ ಒಂಜಿ ಆಯ್ತ ನಡು ಒಂಜಿ ಗುಂಪುಡು ಸೇರ್ಗ. ಗುಂಪಿನಲ್ಲಿ ಗೋವಿಂದ. ಒಂಜಿ ತುಳುತ್ತ ಯೂಟ್ಯೂಬ್ ಫ್ಯಾಮಿಲಿ ದೊಟ್ಟಿಗೆ. ಹೌದು. ಅಂಚ. ಬೇರೆ ಎಂತ ಹೇಳುದ? ಎಂತ ಟಾಪಿಕ್ ಅಂತ ಹೇಳುದ? ನೆಟ್ ನಿಕ್ಲೆ ದಾದ ಟಾಪಿಕ್ ಬೇತೆ ಬೇತೆ ಇಪ್ಪುಂಡು. ರಿಯಲ್ ಬೇತೆ ಇನ್ಸಿಡೆಂಟ್. ಬೇತೆ ಇನ್ಸಿಡೆಂಟ್ ಬೊಕ್ಕ ಅಂಚ Raw ಸುಮಾರು talks. ಅಂಚ. ರಾ ಟಾಕ್ಸ್ ಅದ. ಏರ್ಲ ಪಾತ್ರ ಲೋಕಲ್ ಸುಮಾರು ಆದಿಪ್ಪು ಲೋಕಲ್ದ ಬಗ್ಗೆ. ಮೇ ಬಿ ಇಂಟರ್ವ್ಯೂಸ್ ಲೆಪ್ಪು, ಮೇ ಬಿ ಏರನಲ್ಲ ಗೆಸ್ಟ್ ಲೆತ್ತದೆ. ಗುಡ್ಡೆಗೆ ಏರು ಬರ್ತೀವಿ. ಮತ್ತ ಮಸ್ತ್ ಉಮಿಲ್ ಉಂಡು. ಅಂಚ. ಬಯ್ಯ. ಬೊಕ ಆಲ್ಮೋಸ್ಟ್ ಮೂಲೆ ಎಪ್ಪುಂಡು ಬೇಸ್ಡ್ ಆರ್ ಬೇತೆ ಬೇತೆ ಇನ್ಸ್ ಬೇತೆ ಬೇತೆ ಇನ್ಸಿಡೆಂಟ್. ಇನ್ಸಿಡೆಂಟ್ ಅವನು. ಇನ್ಸಿಡೆಂಟ್. ಅಮಾಯಕನ ಬಲಿ. ಇನ್ಸಿಡೆಂಟ್ ಅದು ಪಡ ಬೇತೆ ಬೇತೆ ಲೊಕೇಶನ್ ಇಪ್ಪು ಮೇ ಬಿ ಶೂಟಿಂಗ್. ಹ್ಮ್ ಹ್ಮ್ ಪಂಡ ಒಂಜೇ ಟೈಪ್ ಇಪ್ಪಂದು ಅಂಚ. ಬೇತೆ ಬೇತೆ ತಿಕ್ಕಿಟ್ಲ ಇಪ್ಪು, ಓಲೋಲು ಗುಡ್ಡೆಡ್, ಕಾಡದ ನಡುಟ್ಟು. ಮೇ ಬಿ ಅಂಚ. ಬೀಚ್ ಸೈಡ್, ತಣ್ಣೀರು ಬಾವಿ. ನೀರು ಬಾರಿ. ನೆಕ್ಸ್ಟ್ ತಣ್ಣೀರು ಮಾಡುವ. ತನ್ನ ಬಾರಿ ದನ. ಹಾಗೆ ಮೇ ಬಿ ನೀ ಎಲ್ಲಿ ಎಪ್ಪು ಪಾಡ್ಕಾಸ್ಟ್ ದಾಲ ಟಾಪಿಕ್ಸ್ ಇಜ್ಜಿ ಪಾತೆರೆ ಪಂಡ ದಾಲ ಪ್ಲಾನ್ ಬಂತು ಜಂಕ್ಲ ಟಾಪಿಕ್ ಪಾತಾಡೊಂದು. ಪಂಡ ಒರಿಯ ಬರ್ಪೆ ಬಂದಿತ್ತೆ ಆಪಿರೋ ಕೊಲ್ದೆ. ಬರ್ಪುಂಡು, ಇನಿ ಬರ್ಪುಜಿ ಹೀಗೆ. ಹಾಯ್ ಗಾಯ್ಸ್. ಅಂಚ next week may be proper ಇಪ್ಪು ಪಾಡ್ಕಾಸ್ಟ್ ಒಂಜಿದೆ 1 hour length. 1.5 hour, 1.5 hour, 1 hour, maybe 2 hours ಆತು ಆಯ್ತು. ರೈಟ್, ರ್ಯಾಪ್ ಮಂಪೋಡು. ಅವೇ ಟಾಪಿಕ್ಸ್, ಅವೇ ರಾ ಟಾಪಿಕ್ಸ್. Interviews. ಬೇರೆದ ಬಗ್ಗೆ. ರಾಡ್. ಸೆಂಟ್ರಿಂಗ್ ಇವಾಗ ಇಂಚ ಕೆಲವು ಬೇಲೆದ ಬಗ್ಗೆ. ಬೇಲೆದ ಕಲ್ಚರ್. ಕಲ್ಚರ್. ಮಿತ್ ಮಿತ್ ಮಿತ್ಸತ್ ಮಿಥಿಕಲ್ ಕಲ್ಚರ್ ಅವು ಪಂಡ ಬೊಕೋವಿಯ ಅದೆಂತ ಹೇಳುದ ಇದಕ್ಕೆ ಈ ದೇವರ ಬಗ್ಗೆ ಪೂರ ಪೌರಾಣಿಕಲ್ಲ. ಅದೇ ಮಿತ್ಸಲ್ಲ, ಅದು ಮೈಥಾಲಜಿ. ಓಕೆ, ಅವೇ ಮೈಥಾಲಜಿ, ಮೈಥಾಲಜಿ ಅವು ಬೊಕ್ಕ ಅವೇ related. Domestic contents, domestic content. ಹಾಂ, ಡೊಮೆಸ್ಟಿಕ್ ದೇಸಿ ಕಂಟೆಂಟ್ಸ್ ಎಂತ? ಎಷ್ಟು ನಿಮಿಷ ಆಯ್ತು? 10 ಮಿನಿಟ್ಸಾ? ರೆಕಾರ್ಡ್ ಇಲ್ಲಿ ಏ ಕಟ್ ಆಂಡಿಯ. ಹೌದು, ఇప్పుడు ರೆಕಾರ್ಡ್ ಹಾಂ అవును. ಅಂಚ. ವಿಷಯ. ಒಂದು ಟಾಪಿಕ್ ಮಾತಾಡೋಣ. ಯಾವ್ದು ಟಾಪಿಕ್ ಮಾತಾಡೋದ? ಹ್ಞೂ. ಚೈಲ್ಡ್ಹುಡ್. ಅದು ಬೇಡ, ಅದನ್ನ ಒಟ್ಟಿಗೆ ಮಾತಾಡುವ. ಅದು ಮತ್ತೆ ಅದು ಬೇರೆ, ಅದು ಬೇರೆ ಟಾಪಿಕ್ ಇರ್ತದೆ. ಒಟ್ಟಿಗೆ ಮಾತಾಡು. ಅದು ಇದು ಮಾತಾಡಿ, ಕಾರ್ಬನ್ ಡೈಆಕ್ಸೈಡ್ ಮತ್ತೆ ಇದು ಸಲ್ಫರ್ ಡೈಆಕ್ಸೈಡ್ ಒಟ್ಟಿಗೆ ಸೇರೋದು ಎಂತ ಆಗ್ತದೆ, ಕೆಮಿಕಲ್ ರಿಯಾಕ್ಷನ್. ಸ ಕಾರ್ಬನ್ ಡೈಆಕ್ಸೈಡ್ ಮತ್ತೆ ಇಲ್ಲ, ಅದಕ್ಕೆ ಯಾವುದು ರಿಯಾಕ್ಷನ್? ಹಾಗಾದ್ರೆ ಬೇಡ, ನಾ ಮಾಡ್ತೇನೆ. ಆ್ಯಕ್ಚುಲಿ ನಾನು ಸೈನ್ಸ್ ಸ್ಟೂಡೆಂಟ್, ಮೇ ಕಾಮರ್ಸ್ ಆಯಲ್ಲ ಸೈನ್ಸ್ എന്നೊಟ್ಟಿಗೆ. ಬೋರ್ಡ್. ನಾನು ಆರ್ಟ್ಸ್ ಸ್ಟೂಡೆಂಟ್. ಆರ್ಟ್ಸ್ ಬೋರ್ಡ್ ಪಂಡ. ಬಯಾಲಜಿ ಸ್ಟೂಡೆಂಟ್. ಬಯಾಲಜಿ ನಿಕ್ಲೆ ಬಯಾಲಜಿ ಕ್ಲಾಸ್ ಮತ್ತ ಆಯ್ ಇನ್ ಡೆಪ್ತ್ ಬಂದು ಕೊಡ್ತಾನ ಪ್ರಾಕ್ಟಿಕಲ್ಸ್ ಲ ಕೊರ್ವಿ. ವೆಬ್ಸೈಟ್ ಮಾತ್ರ ಸರ್. ಏರೆ? Website designing, under world websites, under rated websites. ಹ್ಞೂ ಸರ್, ಹಾಂ. ಮೇ ಬಿ ಅವೇ ಇನ್ನು ಯಾವ್ದೇ topics. Next week. Next week maybe proper ಪಾತೇರ್ನ. ಉಂಡು. ಎಂತ ಟಾಪಿಕ್ ಮಾತಾಡಿ ಇವತ್ತು? ಎಂತ ಮಾತಾಡೋದು ವರ್ಷದ? ನೆಕ್ಸ್ಟ್ ವೀಕ್ ನಾಲ್ಕು ಜನ ಪ್ರಾಪರ್ ಆಗ್ತದೆ. ಹ್ಞೂ, ಓಕೆ. ಸಪೋರ್ಟಾ ನಿಕ್ಲೆಗ್ ಇಷ್ಟ ಲೈಕ್ ಕೊರ್ಲಿ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಯಾವ ನಿಕ್ಲೆಗ್ ಎಂಕ್ಲೆ ಕೇನುಜ ಮನ್ಪ್ಲೈ ಮನ್ಪುಲೆ. ಬಲೆ ಮಾತ ಸೇರಿದ ನಿಕ್ಲೆಗ್. ಪ್ರಾಪರ್ಟಿ ಅವೇಂಜ? ಪ್ರಾಪರ್ಟಿ. ಆಗ್ತದೆ ಪ್ರಾಪರ್ಟಿ ಪಂಡ ಗುಡ್ಡೆ ಬೋಡಿ. ಕಾಂಟ್ಯಾಕ್ಟ್ ಮಾಡ್ಲಿ. ಕೊರ್ಪೇರು. ಕರ್ಪ. ಗುಡ್ಡೆ ಕೊರ್ಪೇರು ರೆಂಟಿಗೆ, ಗಂಟೆಗೆ 30. ಓಕೆ. ಸರಿ, ನೆಕ್ಸ್ಟ್ ವೀಕ್ ನಾನು ಫಿಕ್ಸ್. ಬಾಯ್. ಬಾಯ್ ಬಾಯ್. ಬಾಯ್ ಬಾಯ್. ಬಾಯ್.